ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಹರ್ಷೀಸ್ ಹ್ಯಾಲಿ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್. ಗೈಸ್ ಎಂಕ್ಲಿತ ಜಾತ್ರೆಗೆ ಬಿದ್ದಾರ್ದ ಬಲೆ ಪೋಯ್ ಸಂತೆ ಬರದ ತೊಂಡ್ರೆ ಎಂಚಿನ ಬರದ ತೊಂಡು ಒಂದು ಪನ್ಪ ಬಲೆ ಬ್ಯಾಂಗ್ಳೂರು ಜಾತ್ರೆ ಇನ್ನು ಲಾಸ್ಟ್ ಡೇ ಎಕಡೆ ಬೇರೆ ಮೆರವಣಿಗೆ ಆಂಡತೆ ಅವೇ ಜಾತ್ರೆ ಎಂಕ್ಲಿಕ್ಕೆ ಸಂತೆ ತಿರ್ಗಡ್ಬೋದು. ಬೋಂದು ನಡ್ತೊಂದು 5 ನಿಮಿಷ 5 ನಿಮಿಷ ಉಂಡು ಅದಿಪ್ಪು ಗೊತ್ತಜ್ಜಿ ಎಂಕ್ಲಿ ಏತು ದೂರ ಉಂಡು ಸಂತೆ ತೂವರ ಒಳ್ಳು ದೇವಿಯನ್ನ ಜಾತ್ರೆ ಎಲ್ಲಮ್ಮ ದೇವಿ ಸಂತೆ ಭತ್ತ ಟೆಂಪಲ್ ಮೀಟಿಂಗ್ಸ್ ಇಲ್ಲ ದೇವಿ ಮೆರವಣಿಗೆ ಯಾವೊಂದುಂಟು ಭಯಂಕರ ಗಾಡಿ ಒಟ್ಟಾರೆ ಬರೊಂದುಲ್ಲೇರು ಗಾಡಿ ಅಂದು ಪೋಂದುಲ ಎತ್ತೊಂದು ವಾಕಿಂಗ್ ಪೋ ಲೈಕ್ ಗೈಸ್ ಅಂತೆ ಪೂರ ಪೋತುನಿಗೆ ಇನ್ನು ಲಾಸ್ಟ್ ಆದ ಈತು ಬೇಗ ಪೂರ ಹೊಂದೋಗ್ತಾರೆ ಗಂಟು ಮುಟ್ಟೆ ಅಲ್ಲಿ ತೂಯತ ಒಂದು ರಟ್ಟು ಇತ್ತು ಅಲ್ಲಿ ಒಂದು ರಟ್ಟು ಉಂಟು ಪೀರ ಬನ್ನಾಗ ಬರ್ಕೊಂಡು ಸೀದಾ ಬರ್ತ ಉಂಟ ಒಂದು ಪೋಂದುಲ ಬ್ಯಾಗ್ ವಾ ಒಂದು ಪೂರ ಎಡ್ಡೆ ಉಂಟು ₹100 ನಾವು ಗೈಸ್ ಪೂರಕ್ಲ ₹100 ಪೂರ ಜೋಕು ಅದೆಲ್ಲ ಒಂದು ಜೋಕು ఇంకొన్ని బోర్డు ఇయరింగా ఇంకొన్ని
ಪಾಪಗೊಂದು ಮೂಲು ಉಂಟು ಶೋಕ್ದ ಚಂಡಿ ಆಗ್ಬೇಕು ತಿಂಪು ಇದಕ್ಕೆಷ್ಟು ಅನ್ನ ಅನ್ನ ಇದಕ್ಕೆಷ್ಟು ಮಸ್ತ್ ಐಟಮ್ ತಗೊಂಡಿದೆ ಅದು ಬರ್ತದೆ ನಾನು ಇಲ್ಲ ಬೋದು ಅಂತ ಬತ್ತಲು ಬತ್ತೊಂದು ಓಡತ್ತೆ ನೆರ್ಪೇರು ಅಮ್ಮದ ಬಸ್ಸದವರೊಂದುಂಡು ಏಪ ಬೈದ ಇತ್ತ ಗಂಟೆ ತಾಂಡ್ ಒರಂಬ ಕಾಲು ಆಂಡ್ ದಾದಾಪುರದ ತೊಂದು ಇಲ್ಲ ಬೋದು ಪನ್ಪ ಮಸ್ತ್ ಐಟಮ್ ತೊಂಡ ರೀಸೆಂಟ್ಲಿ ಇಲ್ಲ ಬತ್ತ ದಾದಾಪುರ ಐಟಮ್ ತೊಂದು ಪನ್ಪ ಬಲಿ ಗೈಸ್ ಯಾರು ದಾದಾಪುರದ ತೊಂದ ಪನ್ಪ ಒಂದು ಬ್ಯಾಗ್ 250 ಅಮ್ಮಗೆ ಕತ್ತು ರೆಡ್ ಜಿಪ್ ಉಂಟು ಶೋಕ್ ಉಂಟು ರೆಡ್ ಜಿಪ್ ಉಂಟು ಉಳ್ಳಾಯಿಡ್ ಒಂಜಿ ಎಲ್ಲಿ ಪಾಯಿಂಟ್ಸ್ ಪಾಡ್ನದ್ದು ಜಾಬ್ ಉಂಟು ಈ ರೈಪೆ ಸೈಡ್ ಒಂದು ಜಿಪ್ ಉಂಟು ಇಷ್ಟ ಶೋಕ್ ಉಂಟು ನೆಟ್ಟು ಮೂಜಿ ಕಲರ್ ತುಂಗ ಇದು ಒಂದು ಎನ್ನಮ್ಮಗು ಒಂದೊಂದು ಆಂಟಿಗೆ ಒಂದೊಂಜಿ ಬೊಕ್ಕೊಂಜಿ ಆಂಟಿಗೆ ಗೈಸ್ ನಿಮ್ಗೆ ಜೋಕ್ ಅದ್ವಿತ ಆದರ್ಶನ ಇರುತ್ತೆ ಅಕ್ಲೆಗೆ ಲೈಕ್ 100 rupees ಲೈಕ್ 250 ಪೂರ ಉಂಟು ಟಿಪ್ಪರ್ JCB ಲಾರಿ ಪೂರ ಉಂಟು ಕೊಂಚ ಬ್ಯಾಂಗಲ್ ಇದು ಎಂಕಿರುತ್ತೆ ನೆಕ್ ಮಾತ್ರ 50 rupees ಜಾಸ್ತಿ ಅನ್ನೋದು ಅನಿಸ್ತದೆ ಒಂದು ಬಟರ್ಫ್ಲೈ ಈ ಕಲರ್ ಬಟರ್ಫ್ಲೈ ಇದು ಲೆಫ್ಟ್ ಹ್ಯಾಂಡ್ ಪಾನ್ ಶೂ ఇంక ఇష్ట అండి ఇంక బటర్ఫ్లై అదే ఇష్టం 50 rupees ಜಾಸ್ತಿ ಅಂತ ಇಯರ್ ರಿಂಗ್ಸು 50 rupees ನೆಕ್ಕಲ ನೆಂಕತ್ತ ಆಂಟಿಗೆ ಸೋಕೊಂಡು ಪರ್ಲದ ಫೇಸ್ಬುಕ್ ಒಂದು ಕುಪ್ಪಿದ ಡಬ್ಬ ಉಪ್ಪಡು ಪುರ ಸ್ಟೋರ್ ಮಾಡ್ತಿದೀಯ ರೇಟ್ ನೆಕ್ 250 ಮಸ್ತ್ ಶೋಕ್ ಉಂಟು 250 ಆಯ್ಬೇಕು ಒಂದು ಟಾಪ್ ಇದು ಕ್ಯಾಮರಾಡ ಆತ ಒಂದು ಎಡ್ಡೆ ತೋಚಿ ಬಟ್ ಇಂಚೆ ಹೂವರ ಕಲರ್ ಎಡ್ಡೆ ಉಂಟು ಎಂಗೆ ಇಷ್ಟ ಉಂಟು 200 ಮೆಟೀರಿಯಲ್ ಸ್ಮೂತ್ ಉಂಟು ಎಡ್ಡೆ ಉಂಟು ನೆಟ್ ಪ್ರೈಸ್ ಏತ್ ಪಾಡ್ದಿರು ಬಂಡ 499 ಪಾಡ್ದಿರು ಅಪ್ರ ಪೊಕ್ಕಡೆ ಆದಿಪ್ಪು 200 ಮಲ್ಲೆಚ್ಚಿ ಎಡ್ಡೆ ಡೈಲಿ ವೇರಿಗೆ ಆಯ್ಬೊಕ್ಕ ಪಿರೊಂಚಿಂದೆ ಪ್ಯಾಂಟ್ ನೆಟ್ಟ ಬಲ್ಲು ಸ್ಟೈಲ್ ಉಂಡು ಐಕಸ್ಕರ ತಂದು ಲೈಕ್ 100 rupees ಡೈಲಿ ವೇಕ್ ಆಯ್ಬೊಕ್ಕ ಮಸ್ತ್ ಸಮಯ ದಿಂಚನೆ ಎಂದ ತೊಂದೊಂದು ಹೇಳುತ್ತೆ ಅನ್ಸುತ್ತಾನೆ ಎಂಚಾಪು ತುಕ ಪಾಲ್ಗೆ ಟೊಪ್ಪಿ ಲೈಕ್ 100 rupees 100 rupees ಕಾವಲ್ಲದ ಇನ್ನು ಸೂಡುಂಡ ತಾಪ್ಚಿ ದೇ ಇಂಚ ಪಾಡ್ನ ಎಷ್ಟು ಹೋಗ್ತದೆ ಇಂಚ ಪಾಡು ಚಲಿಗೆ ರೆಡ್ ಮಸ್ತ್ ಇಷ್ಟ ಉಂಡು 100 rupeesಗೆ ಇರ್ಲಾವಲ್ಲ ಅದೇ ಆಯುರ್ಬೇಕ ಗೈಸ್ ಲಾಸ್ಟ್ ಒಂದು ಒಳ್ಳೆ ಗೊತ್ತು ಫ್ಯಾನ್ದ ಗಾಳಿ ಮುಚ್ಚಾಯ್ತಾ ತೀ ಹೋಗ್ಬಿಡ ಸುಕ್ಕುನದೆ ಮತ್ತೆ ಕಲರ್ ಕಲರ್ ಇರ್ತದೆ ಎಟ್ಟೊಂದು ಫ್ಯಾನ್ ಅದು ತಿರ್ಕುನ ಫ್ಯಾನ್ದ ಗಾಳಿಗೆ ಎಟ್ಟೆ ತಿರ್ಕೊಂಡು ಹಂಚ್ಕೊಂಡು ಸೋಕೊಂಡು ಸ್ವಲ್ಪ ಒಂಜಿ ಚಿಪ್ಸ್ ಮಾರೋಗ್ತೀವಿ ಪೊಟೊಟೊ ಚಿಪ್ಸ್ ಒಂದು ಪೀಸ್ ಶೋಕು ಎಂಕುಲು ಮಸ್ತ್ ಇಷ್ಟ ಉಂಡು ಶೋಕುಲದ ಎಂಕುಲು ಈ ಸೇಮ್ ಟಾಪ್ 3 ಜನದ ತೊಂಡ ಬೊಕ್ಕ
ಸೇಮ್ ಬ್ಯಾಗ್ ಮೂಜಿ ಬ್ಯಾಗ್ ತೊಂಡ 250 ಮೂಜಿ ಬ್ಯಾಗ್ 650 ಮಂತೇವೆ ಒಂದು 25 ಡಿಸ್ಕೌಂಟ್ ಚೊರೆ ಮಂತಿನಕ್ಕೆ ಡಿಸ್ಕೌಂಟ್ ಐದು ಬುಕ್ ಗೈಸ್ ಇಂದೆ ಚಪಾತಿ ಲಾಟುನ ಲೈಕ್ 50 ರೂಪೀಸ್ ಮರತ್ತ ಕಲರ್ ಕೊಡ್ತೇವೆ ಲೈಕ್ ಶೋಕೊಂಡು ಗೈಸ್ ಎಣ್ಣೆಲ್ಲದೊಂದು ಕಿನ್ನಿ ಬಾಬಂಡು ಇಂದೆ ಹಾಕೊಂಡು ಕೊಟ್ಟುನ ಗೊತ್ತಿಲ್ಲ ಇನ್ನೊಂದು ಜೊತೆ ಬಾಗ ನನಗೆ ಗೊತ್ತುನ ಗೈಸ್ ಡ್ರೆಸ್ ಚೇಂಜ್ ಮಂತ್ ಬರ್ತೈತಲೆ ಇತ್ತ ಗಂಟೆ ಒರ್ಂಬರಾಂಡ್ ಪಿರಿ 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 ಬರ್ಸ ಬರೋಂದುಂಡು ಎಕರ್ದಿಂಚ ಅವೇ ಬರ್ಸ ಬರೋಂದುಂಡು ಜೋರಾತೆ ಕಮ್ಮಿ ಆಗ್ಸಿ ಗೈಸ್ ತೊಲೆ ವನಸ್ ಬಿರಿಯಾನಿ ಎಗ್ ಬಿರಿಯಾನಿ ಮಟನ್ ಬಿರಿಯಾನಿ ಚಿಕನ್ ಸುಕ್ಕ ಬೊಕ್ಕ ರಾಗಿ ಮುದ್ದೆ ರಸಮು ಮಟನ್ ಸಾರು ಬೊಕ್ಕ ಕಚ್ಚಮ್ಮ ಬಲೆ ವನಸ್ ಮಂತ್ ಇಂಥ ಈ ವ್ಲಾಗ್ ನೀಡಗೆ ಏನು ಮಂತೊಂದುಲ್ಲೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತುಪ್ನಾಕಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಲೈಕ್ ಮರಪಂದ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್